ಪಪ್ಪಿರವ್ರು ಹೋಗಿಲ್ಲ ಇತ್ತು ಅನಸ್ ಮತ್ತೆ ಬರೋದು ಬೀಗ ಬಾರ್ದು ಗೊತ್ತೀರಿ ಮತ್ತೆ ಬೀಗ ಹೋಲ್ ನಾಡು ಪಾಪ ಹಾಲು ಉಲಾಯ್ಡು ಬೀಗ ಬಾರ್ದು ಚಿಕ್ಕಪ್ಪ ಸೀದಾ ಬೋತಿ 10 ವರ್ಷ ಹಿಡಿದು ಕಲ್ಪ ಒಂದಿಲ್ಲೇರು ಇರೇಗೇನೆ ಗುಡ್ ಮಾರ್ನಿಂಗ್ ಅದು ಗುಡ್ ಮಾರ್ನಿಂಗ್ ಇರುತ್ತೆ ಬ್ಲಾಗ್ ಎಂಡ್ ಅದು ಗುಡ್ ಮಾರ್ನಿಂಗ್ ಇರದೆ ಸ್ಟಾರ್ಟ್ ಆಂಡ್ ಅವು ಕಂಟಿನ್ಯೂ ವೀಡಿಯೋ ಒಂದು ವೀಡಿಯೋ ಬರ್ತಿರ್ತೈತೆ ಆಯ್ತಾನೆ ಒಂದು ಕಂಟಿನ್ಯೂ ವೀಡಿಯೋ ಮತ್ತು ಮಾಮಿ ಬರಿತ ಮಾಮಿ ಪಲಾವ್ ಕೊಡ್ತೀರು ಹೊರತ ಚಾ ನೀರು ದೋಸೆ ಪುರೋದಿಂದ ಹಾಕೋದು ಮತ್ತು ಪಲಾವ್ ಕೊಡ್ತಿರುತ್ತೆ ಅವೇನು ತಿನ್ಪಿನಿತ್ತೆ ಕುಲೊಂದು ಒಂದು ಸೈಡ್ ಮೀನು ಮಾಡ್ಕೊಂಡುಲ್ಲೇ ಬಂಗುಡೆಲ್ಲ ಕಲ್ಲೂರೆಲ್ಲ ಇನ್ನು ಅವು ತಿನ್ಪಿನಿ ಫುಲ್ಲು ಅವೇ ಕೆಲಸ ಏನು ತಿನ್ನಿ ಮತ್ತು ನಮ್ಮ ಪಲಾವ್ ತಿನ್ಕ ಇತ್ತ ಅವಳು ಚೆಂಡೆ ಸೌಂಡ್ ಪ್ರತಿಯೊಂದು ಉನ್ನತೆ ಅವು ಬಂಟರ ಭವನರು ಹಿಂಗೆಲ್ಲ ಇಲ್ಲ ಕಿಡವಡೆ ಬಂಟರ ಭವನ ಅಂಚದು ತೋಜ್ ಫಂಕ್ಷನ್ ಹಾಕೊಂಡು ತೋಜಿ ಅಂಡ್ ಒಂದು ಕೂಡ ಉಂಟು ಹಾಲ್ ಕೂಡ ತೋಜಿ ದಾಲ ಒನಸತಿ ಮರ ಪಪ್ಪಿರವ್ರು ಹೋಗಿಲ್ಲ ಇತ್ತು ಒನಸ್ ಮತ್ತೆ ಬರೋದು ಬರ್ತೀನಿ ಅಂತ ಸೊ ಇನ್ನಿದಾದ ನಮ್ಮ ಮದುವೆ ಉಂಟ ಅಂದು ಸೊ ಅವಳೇ ಅಂಡ್ ಅವು ತೋಜಿ ಕರೆಕ್ಟ್ ಮೊಬೈಲ್ ಅಲ್ಲವೇ ಬಂಟರ ಭವನ ನೆನಪಿದ್ದಾಡ್ನಿ ಇಲ್ಲಾಗ ಬೋರೆ ಸುಮಾರು ನಡಪರೇನು ಬಂಡ ಸರ್ಕಾಲ ಬಸ್ ಸ್ಟ್ಯಾಂಡ್ ಮುಟ್ಟ ನಡ್ತು ಹೊಂಪೋಡಿತ್ತೆ ಕೋಯಿನನ ಇಲ್ಲಾಗ ಫೈನಲಿ ಆನು ಇಲ್ಲಾಗ ಬತ್ತೆ ಅಣ್ಣ ಇಲ್ಲಡೆ ಇರ್ಲಿಜ್ಜಿಲ್ಲ ಬೀಗ ಬಾರ್ದು ಗೊತ್ತಿರುತ್ತೆ ಬೀಗ ಉಂಟು ಬಂದಿಲ್ಲ ಇಂಕು ಗೊತ್ತಿಚ್ಚು ಬೀಗ ಬಾರ್ದು ಗೊತ್ತೀರಿ ಮತ್ತು ಬೀಗ ಓಲ್ ನಾಡು ನಾನು ಓಲ್ದಿತ್ತೇರಿಂದು ಚಿಕ್ಕಪ್ಪ ಬೀಗ ಬಾರ್ದು ಬೋತಿಂಗ್ ಈ ಉಲಾಯ್ ಇಲ್ಲ ಗೊತ್ತುಜ್ಜ ಪಾಪ ಹಾಲು ಉಲಾಯ್ಡು ಬೀಗ ಬಾರ್ದು ಚಿಕ್ಕಪ್ಪ ಸೀದಾ ಬೋತಿ ಬೀಗ ಕೊಡ್ದೆ ಯಾನಿಗೆ ಫೋನ್ ಮಲ್ಪನಿಟ್ಟಿತ್ತೆ ಬೊಕ ಮಲ್ತುಜಿ ಅದು ಯಾನು ಏನೋ ಗೊತ್ತುಂಟಾ ಅಂಗನವಾಡಿ ಪೋತ ಬಂದೇನು ಯಾನು ಯಾನ್ ಕೂಡ ಹೆಣ್ಣು ಯಾನ್ ಬರ್ಪೆಂದು ಬಂತೆ ಕೂಡ ಮಗಳು ಬೀಗ ಬಾರ್ದು ಹೊಡಿಪೋತೀರು ಗುಡ್ ಈವ್ನಿಂಗ್ ಮಾತೇರಿ ಇಲ್ಲ ಎಂಕುಲಿನಿ ಟೆಂಪಲ್ ಪೋರೆ ಪಿದಾರ್ದ ಸೊ ಟೆಂಪಲ್ ಪೋದು ಬರ್ಕಂದು ಯಾನ್ ಅಮ್ಮಲ್ಲ ಬೊಕ ಎಂಕ್ ಸ್ಕೂಟಿ ಕಲ್ಪರೆ ಪೋರೆಂಡು ಅವೆಲ್ಲ ಶೇರ್ ಮಾಡ್ಬೇಕು ಕಲ್ತಿತ್ತೆ ಟಚ್ ಬೋತು ನಿಂಕ್ ಅಂಚ ಕೂಡ ಕಲ್ಪುಗ ಬಂದು ಅವೆಲ್ಲ ನಿಮ್ಮೊಟ್ಟಿಗೆ ಶೇರ್ ಮಾಡ್ವೆ ಆಯ್ತು ನಮ್ಮ ಟೆಂಪಲ್ ಹೋಗೋದು ಬರ್ಕ ನಾಳೆ ಬುರ್ಚಿಗೆ ತೇರಿ ಎಂಗೊಳ್ತ ಸ್ಕೂಟಿ ಕಲ್ಪರೆ ಬೈದೆ ಎಂಗೆಲ್ಲ ಮೇಡಮ್ ಬರ್ತೀರಿ ಒಂದು ಇದನ್ನ ಸ್ಕೂಟಿ ಪಂಡ ಎದ್ದಿನತ್ತ ಕ್ಲಾಸ್ ಸೌಪುರದಾಳ ಉಂಡೆ ಅವು ನಿಕಲ್ ಕಲ್ಪನ ಡಿಪೆಂಡ್ ನಿಕಲ್ನ ಮಿತ್ತು ಡಿಪೆಂಡ್ ಏತುಪ್ಪು ಪಂಡ ದಿನ ಕೆಲವೇರು ಅರ್ಧ ಗಂಟೆ ಬಂಡ ಒಂಜು ವಾರ ಗೆತ್ತೇರಿಂದಾಂಡ ಅರ್ಧ ಗಂಟೆಡು ಆಜರ ಗಂಟೆ 7 ಗಂಟೆ ಹಾಕೊಂಡು 7 ಗಂಟೆಡು ಕಲ್ತದ ಹಾಕೊಂಡು ಆ್ಯಕ್ಚುವಲಿ ಒಂಜಿ ದಿನ ಯಾವುದು ಆಡ ಗಾಡಿ ಬೆಚ್ಚಲ್ ಹಾಕ್ಕೊಂಡು ಅಂಚೆ ಇಂಚ ಕೊಂಡು ನಮ್ಮ ಹಾಫ್ ಆನ್ ಅವರ 1 ಅವರ ಕೊರ್ಪಿನಿ ಕೋಚಿಂಗ್ ಕೆಲವರು ಬೇಗ ಆ ಕಡೆ ಧೈರ್ಯ ಇತ್ತಿಲಕ್ಕ ಬೇಗ ಮಲ್ತು ದಿನಕ್ಕೂ ಚಾರ್ಜ್ ಹತ್ತು ಟೈಮ್ 1 ಅವರ್ಗೆ 300 rupees 1 ಅವರ್ಗೆ ಹಾಫ್ ಆನ್ ಅವರ್ಗೆ ತಂದ 150 ನಿಗಲಗಂಚ 1 ಅವರ್ಗೆ
300 ಹಾಫ್ ಆನ್ ಅವರ್ಗೆ ಅವೇನು 2 ದಿನಟ್ಲ ಕಲ್ಪನಾಕಲು ಉಪ್ಪೇರು ಹಾಂ 2 hours ಕಲ್ಪನಾಕಲು ಒಳ್ಳೆಯದು ಇಜ್ಜಿ 7 o'clock 10 o'clock ಕಲ್ಪನಾಕಲು ಉಪ್ಪೇರು ನಮ್ಮ ಅಕ್ಕಲ ಮಿತ್ತು ಡಿಪೆಂಡ್ ಅಂದು ನಾಕ್ ನಮ್ಮ ಪಂದು ಕೊರ್ಪಿನಿ ఒక ಅಕ್ಕಲೆನೆ ಬಿಡ್ಪಿನಿ ಅಕ್ಕಲೆಗೆ ಧೈರ್ಯ ಮಿತ್ತು ಬರೋಡು ಹಾಂ ಹಾಂ ಪಂಡ ಇರು ಓಲ್ಪ ಅಲ್ಪ ಕಲ್ಪ ಅವರು ಒಂಜಿ ಗ್ರೌಂಡ್ ಪಲಿಮಾರ್ ಗ್ರೌಂಡ್ ಪಂಡ ಪಲಿಮಾರ್ ಶಾಲೆ ಗ್ರೌಂಡ್ ಪ್ರೈವೇಟ್ ಗ್ರೌಂಡ್ ಅಸ್ತ ಪಡುಪುದಲ್ಪ ಚರ್ಚ್ ಗ್ರೌಂಡ್ ಅಲ್ಪ ಕಲ್ಪವೀರು ಏರಾಳಲ್ಲ ಪಲಿಮಾಡು ಸುತ್ತಮುತ್ತ ಎರೆಗಾಂಡಲ ಸ್ಕೂಟಿ ಕಲ್ಪರೆ ಮಸ್ತ್ ಜನ ಬರ್ಪೇರು ಕಾಂಜರ್ಗಟ್ಟೆ ಹಾಂ ಒಕ್ಕ ಇನ್ನ ಪಡುಬಿದ್ರಿದಾಕಲ್ಲ ಬೈದೇರು ಮೇರೇನು ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಈಜಿಂದ ಎಂಕ್ ಬಲ್ನೆ ಯಾಂಬಕ್ಕ ಮೇರೇನು ಕಾಂಟ್ಯಾಕ್ಟ್ ಮಲ್ಪ ಎರೆಗಾಡಲ ಕಲ್ಪರೆ ಇಂಟ್ರೆಸ್ಟ್ ಇತ್ತಿನಾಗಲಿ ಮೇರ್ ಕಲ್ಪವೇರ ಲೈಸೆನ್ಸ್ ಪೂರ ಮಲ್ತು ಕೊರ್ಪೇರ್ಗೆ ಮೇರೆ ಬೊಕ್ಕ ಇತ್ತ ಅವ್ಲು ಕಲ್ಪ ಒಂದು ಲೇರು ಪಂಡ ಆಲ್ರೆಡಿ ಕಲ್ತದು ಇತ್ತೆ ಆರೆ ಬುಡೊಂದು ಲೇರು ಮೇಲ ಮೇಲೋಡೆ ಮೇರು ಸ್ಟಾರ್ಟಿಂಗ್ ಕಲ್ಪದ ಕೊರ್ಪೇರು ಬೊಕ್ಕ ನಮ್ಮ ಕಾರ್ ಕೊರೊಂ ಪೋದು ಬೊಕ್ಕ ಬ್ಯಾಲೆನ್ಸ್ ಮಲ್ತು ಕಾರ್ ಮಿತ್ತದು ಇವರು ಮೇರು ಎದ್ದಿನ ಹಣ್ಣು ಕಲ್ಪರೆ ಶುರು ಮಲ್ತದು 4 ದಿನ ಅಂಡು ಮೇರು ಕಲ್ಪರೆ ಶುರು ಮಲ್ತದು ಬ್ಯಾಲೆನ್ಸ್ ಮಲ್ತೊಂದು ಇರುತ್ತೆ ಅರ್ಧ ಗಂಟೆ ಮೇರ್ನ ರೋಡ್ಗೆ ಓಡೋ ಐತೆ ತಿರ್ಗೋಡೊಂದು ಸ್ಟಾರ್ಟಿಂಗಿಗೆ ಬೇರೆ ನಮ್ಮೊಟ್ಟಿಗೆ ಇಪ್ಪುವೇರು ಅಂಚನೆ ಬಿಡ್ಪುಜೇರು ಬೊಕ್ಕ ಬ್ಯಾಲೆನ್ಸ್ ಆಯ್ಬೇಕ ನಮ್ಮನೆ ಬಿಡ್ಪೇರು ಬುಡ್ರೆಗ್ ಯಾನ್ 4 ದಿನ ಒಟ್ಟು ಕಲ್ತೆ ಇಂಕ 4 ದಿನ ಒಟ್ಟು ಮೇರು ಕಲ್ಪಾದೇರು 4 ದಿನ ಒಟ್ಟೆ ಯಾನು ಬ್ಯಾಲೆನ್ಸ್ ಮಲ್ತೊಂದು ಪೋತೆ ಇತ್ತೆ ಟಚ್ ಇಜ್ಜತೆ ಅಂಚೆ ಬಿಡ್ರೆ ಬೈದಿನಿ ಖಾಲಿ ಒಂಜಿ ರೌಂಡು ಮುಂದೆ ಮಲ್ತೀರು ಬೊಕ್ಕ ಯಾನೆ ಬ್ಯಾಲೆನ್ಸ್ ಮಲ್ತೊಂದು ಪೋಯ ಪಂಡ ಇಂಕ ಟಚ್ ಇತ್ತಿನತ್ತೆ ಅಂಚಾದ ಇಂಕ ಬರ್ಪುಂಡು ಬಿಡ್ರೆಗ್ ಸೈಕಲ್ ಬರಂದಿನಗಲೆಗಲ ಕಲ್ಪವರೆಗೆ ಬ್ಯಾಲೆನ್ಸ್ ಬಂದಿನಗಲೆಗಲ ಕಲ್ಪಾಯ ಬೊಕ್ಕದಾಗಲೇ ನೀವು ಸೈಕಲ್ ಬತ್ತಂದ ಮಾತ್ರ ಸ್ಕೂಟಿ ಕಲ್ಪರೆ ಬರ್ಪಿನಿಂದು ಅಂಚದಾಲೆಜ್ಜಿ ಸೈಕಲ್ ಬರಂದಿನಗಲೆಗಲ ಮೇರು ಸ್ಕೂಟಿ ಕಲ್ಪಾದೇರು ನೀರು ಆಲ್ಮೋಸ್ಟ್ 8 ಜನ ಕಲ್ಪಾದಾರ ಆಂಟಿ ಗೊತ್ತಾಗ್ಬಿಜಿ ಅಂದರೆ 10 ವರ್ಷದಿಂದ ಕಲ್ಪ 10 ವರ್ಷ ಹಿಡಿದು ಕಲ್ಪ ಒಂದಿಲ್ಲೇರು ಇತ್ತೆ ಟೈಲರಿಂಗ್ ಇದ್ದದು ಉಂಟು ಮೇರು ಫ್ರೀ ಟೈಲರಿಂಗ್ ಕಲ್ಪದೇರು ಯಾಲ್ನ ಕಲ್ತೊಂದಿತ್ತೆ ಬೊಕ್ಕ ಮದ್ನೆ ಆಯ್ಬೊಕ್ಕ ಬುಡ್ನಿ ಇತ್ತೆಲ್ಲ ಕಲ್ಪಾವೇರ ಫ್ರೀ ಟೈಲರಿಂಗ್ ಅರ್ನ ಇಲ್ಲಡು 2 ಗಂಟೆ 4 ಗಂಟೆ ಇರ್ದು 4 ಗಂಟೆ ಮುಟ್ಟ ಇದು ಸ್ಟೂಡೆಂಟ್ ನಂಗಳು ಇಲ್ಲೇರು ಒತ್ತಿ 2 ಗಂಟೆ 4 ಗಂಟೆ ಮುಟ್ಟಾನೆ ಅಮ್ಮ ಒಳ್ಳೇದು ಏನಲ್ಪು ನಮ್ಮ ಏನಲ್ಪುನು ಬಿಡ್ಪಿನಿ ಇರ ಬಿಡ್ರೆಜ್ಜೆ ಕುಲ್ವರಮ್ಮನ ಪಿರಾವುಡು ದಾನಿ ಚಂಡಿಂಡೆ ಒರೆಸೊಡೆ ಒರೆಸದು ಕೊರೊಡೆ వచ్చి కైట్ బాబు టాకియా ఏర్ కోర్ని టాకి అజ్జ కోర్ని ఓ అజ్జ కోర్ని దంట బతుకుని అజ్జని నేను కొంచెం కొర్పారే ఏం కోర్ని బాబు ಥ್ಯಾಂಕ್ ಯು ಇರು ಎತ್ತನೇ ಕ್ಲಾಸ್ ಇದು ಶಾಲೆ ಪೋಪರ್ ಇರು ಏತ್ನೆಟ್ಟು ಚಾಕ್ಲೇಟ್ ಅವಳು ಇಲ್ಲಿ ಇವೆಟ್ಟಿಗೆ ಚಾಕ್ಲೇಟ್ ಸ್ಟಾಕ್ ಐತಿ ಜೋಟು ಏತ್ನೆಟ್ಟು ಓಯಿನ ಕಲ್ತಿ ಏರ್ ಬತ್ತೀನಿ ವಾ ಕುಡಂತ ಅಜ್ಜಿ ಬತ್ತಿನ ಅಜ್ಜ ಕೊರ್ಪಾರ ಹೆಂಗಿಜ್ಜಿ ಅಜ್ಜ ಕೊಪ್ಪುಜಾರೆ ಇರೇಗೇನೆ ಅಮ್ಮನ ಮಿತ್ತಿ ಎತ್ತು ಮೋಕ್ಯಾತೆ ಬಾಬುಗು కాదిరి పోన కొంటారంటే రాజు నవ్వేనందు హలో గాడి పోతాను బాబు అమ్మ బుడ్నాಗ సీతాకులాయకతే ఎంచి తింటిని ఓ బో నేనే కరకారండి ಬೊಚ್ಚ ಅಮ್ಮ ಕೊಲ್ಲೆ ಬೊಕ್ಕವೇ ಈತ ಅಮ್ಮ ಬುಡೊಂದುಲ್ಲೇರತ್ತೆ ಅವೇರು ಬತ್ತೀನಿ ಕುಡಂಜಿ ಅಜ್ಜರ ಪಾತಿರು ಜರೀರು ಅವಳು ಬಣ್ಣ ಪಂಡೋಲ್ಲ ಅಜ್ಜ ಬತ್ತೆ ಅಜ್ಜ ಬಣ್ಣಗೆ ದೆಂಗದೀನ್ ಚಾಕ್ಲೇಟ್ ಅಲ್ಲೈತೆ ಪಿರಾಡ್ ಪತೋಪೀರು
ಕಾರ್ಮಿತಿಯು ಫೈನಲಿ ಎನ್ನ ಸ್ಕೂಟಿ ಕಲ್ತದ ಅಂಡ್ ಅಂಡ ಬಿಡ್ಪೇನು ಸ್ಕೂಟಿ ಒಂಚೂರು ಹ್ಯಾಂಡಲ್ ಪೂರ ಅಂಚಿಂಚ ಹಾಪುಂಡು ಅಂಡ ನನ್ನ ಸ್ಟಡಿ ಆವಡು ಇನ್ನಿತಾಂಡು ಅಂಡ ಎನ್ನ ವೀಡಿಯೋ ಮಲ್ಪರೆ ಏರ್ಲೆತ್ತಿಜ್ಜಿ ರಂಚದ ಎನ್ನ ವೀಡಿಯೋ ಮಲ್ಪರೆ ಆಯ್ತು ಅಂಡ ಒಂಜಿ ದುಂಬುದ ವೀಡಿಯೋ ಉಂಡು ಪಂಡ ನಾನು ಫಸ್ಟ್ ದಿನ ಪೋತಿ ನಾನಿ ಅವು ವೀಡಿಯೋ ಒಂತೆ ಉಪ್ಪೋಡು ತುಕ ಅವಿತ್ತನ ಪಾಡುವೆ ಇಜಿಂಡ ತೂಕದಾದಂಡ ವೀಡಿಯೋ ಅನ್ಪರೆ ಏರ್ಲ ದಿಕ್ಕುಜೇರ ಅವೇ ಬಂಗ ಇಂಕ್ ಸೊ ತೆಂಕುಲು ಸ್ಕೂಟಿ ಕಲ್ತದ್ದು ಪೇಂಟೆ ಪೋಪಿನ ಎಂಕಲ್ಲ ಪೇಂಟೆಗ್ ಸವಾರಿ ಇತ್ತೆ ಪೋಯಿನಮ್ಮ ಪೇಂಟೆಗ್